मन शुद्धि दांति नायक मन शुद्धि दांति नायक मंत्रद फलदाद मेयि शुद्ध दांति नायक मेयि शुद्ध दांति नायक तीर्थद फलदाद मीद फलदाದ ಮೀನು ಮೊದಲೆದ ಲೆಕ್ಕ ಇತ್ತೊಂದು ಫಲದಾದ ಇತ್ತೊಂದು ಫಲದಾದ ಶ್ರೀಶೈಲದ ಕಕ್ಕೆದ ಲೆಕ್ಕ ಪಿದೈ ಮೀದು ಉಲೈ ಮೀಯಂದಿನಾಯನ ತೂದು ಪಿದೈ ಮೀದು ಉಲೈ ಮೀಯಂದಿನಾಯನ ತೂದು ಆಚಿರೊಡು ತಿಳಿತೊಂದುಂತೆ ಆಚಿರೊಡು ತೂದು ತಿಳಿತೊಂದುಂತೆ ಪುರಂದರ ವಿಠಲೇ ಪುರಂದರ ವಿಠಲೇ.